ತಲಿಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆ ತಲಿಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರಲೆ ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ ಬಲೆ ತಲಿಪಾಲೆ ಪಪಾ ಪಪಾ ಪಪಾ. Let me tell one story. What is it, man? Yegle na urudonji ajji itariye. Ajjigu boring boyfriend itariye. Teleport pand bari acid itariye. Aata na gabal telipal tu yariye. Ayyo, hoda. Ajji climax what? Ayyo, burdu telitadu poli rattandiye. Mama. Bale telipale papa papa papa. Bale telipale. Hey, no Mariaz only. Bale telipale. What a comedy. ಪ್ರತಿಯೊಂದು ನರಮನಿಲ ತೆಲ್ತೊಂದು ನಲ್ತೊಂದು ಐಸರೋಡು ಉಪ್ಪೋಡು ಪಂಪಿನ ಎಡ್ಡೆ ದಿಟ್ಟಿನದಿ ಒಂದು ಶಾಸ್ತಾವ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಟ್ರಸ್ಟ್ ದ ಸಂಚಾಲಕ ವಿಜಯನಾಥ್ ವಿಠಲ್ ಶೆಟ್ಟಿ ನಮ್ಮ ಟಿವಿದ ಒಟ್ಟು ಸೇರಿಗೆ ಉಣ್ಣುಮಲ್ದಿ ಚಿತ್ತಿನ ಲೇಸ್ ಬಲೆ ತೆಲಿಪಾಲೆ ಈ ಒಂದು ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಿ. ಉಡುಪಿದ ಕೇನ್ ಪ್ರಾಪರ್ಟೀಸ್ ಸಂಚಾತ್ರ ಉಡುಪಿದ ಕೇನ್ ಪ್ರಾಪರ್ಟೀಸ್ ದಕಲ ಸಹಕಾರದ ಹತ್ರ ಈ ಲೇಸಿಗೆ ಪುದರ್ ಬೈದನ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ನೆತ್ತ ರಡ್ಡನೆ ಎಸಲ್ದ ಈ ಒಂಜಿ ಲೇಸಿಗೆ ಒತ್ತು ಸಹಕಾರ ಮಲ್ತೊಂದುಲೇರು ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಅಂಚನೆ BA ಪ್ಲೈವುಡ್ ತುಂಬೆ ಶಶಿ ಸೋಪ್ ಬಕ್ಕ ಸ್ಪಾಸ್ ಲಕ್ಸುರಿ ವಿಲಮ್ ಕಲೆ ಮಾತೆರೆಗಳ ಸ್ವಲ್ಪ ಸಂದದ ಬಂದುಲೆ ಇನಿತ್ತ ಈ ಒಂಜಿ ಕೂಟೋಡ್ ನಿಕಲೆನ್ ಮಾತೆರೆಲ್ನ ಬಂಜಾರ ತೆಲ್ಪಾರೆ ಬರೊಂದುಲೇರೆ ಒಂಜಿ ಪುಣ್ಣು ಪೊಂಜೌಲ್ನ ಕೋಟ ನಿಕಲು ತೂದುಪ್ಪರೆವು ಕರೆನ ಈತ್ ಸಂಚಿಡ್ ಖಾಲಿ ಅಂಜೌಲು ಹತ್ತಂದಂಡ ನಡು ನಟು ಒಂಜಿ ಪೊಣ್ಣು ಪೊಂಜೌಲು ಇತ್ತೇರು ಇನಿ 4 ಜನಲ ಪುಣ್ಣು ಪೊಂಜೌಲು ಬತ್ತದ ನಿಕಲೆನ್ ತೆಲ್ಪಾರೆ ಒಂದು ವೇದಿಕೆಗೆ ಬರೊಂದುಲೇರು ಉಡುಪಿ ದೊಡ್ಡನಗುಡ್ಡದ ರಂಜನಾ ಮಹಿಳಾ ಕಲಾವಿದರು ಬಂದುಲೆ ನಮ್ಮ ತುಳುನಾಡದ ಪೊಣ್ಣು ಪೊಂಜೋಲು ಪಂಡ ಬಾರಿ ಪೊರ್ಲುಗೆ ಲೋಕಮಾನಾದಿಗೆನು ದತ್ತಂದಿನಕಲು ನಮ್ಮ ತುಳುನಾಡದ ಪೊಣ್ಣು ಪೊಂಜೋಲು ಐಕ ಜಡ್ಡೆ ಉದಾರ್ಮೆ ಪಂಡಂದಾಂಡ ತುಳುನಾಡದ ಒಂಜಿ ಪೊಣ್ಣು ಐಶ್ವರ್ಯ ರೈ ಲೋಕ ಸುಂದರಿಯಾದ ಮೆರೆತಿನಾರು ಇನಿತ್ತ ಈ ಪೊಣ್ಣು ಪೊಂಜೋಲ ಕೂಟದ ಕಲ್ನ ವಿಚಾರಲ ಆತೆ ಯಾನೊರ್ತಿ ಲೋಕ ಸುಂದರ ಪಂಪಿಂಚಿತಿನ ಕನ ಕಟ್ಟಿಂಚಿನ ಪೊಣ್ಣು ಅಲ್ಲಿ ಮದ್ಮೆ ಆದ ರೆಡ್ಡಿ ಜೋಕುಲಾಂಡಲ ಆ ಮರ್ಲನ್ನು ಬಿಟ್ಪುಜೋಲು ಆ ಮರ್ಲಿರ್ದ ಹತ್ರ ಇಡೀ ಕುಟುಂಬದ ನೆಮ್ಮದಿ ಶಾಂತಿಯೇ ಮಾಜಿದ ಪೋಪುಡು ಉಂದೆತ್ತ ನಡುಟ್ಟು ಕುಸಾಲು ತೆಲಿಕೆ ಎಂಚ ಮೂಡ್ದು ಬರ್ಕೊಂಡು ಪಂಪಿನ ನಿಕಲ ದುಂಬತಿ ದೇವರೆಲ್ಲರೂ ಉಡುಪಿ ದೊಡ್ಡನಗುಡ್ಡದ ರಂಜನಾ ಮಹಿಳಾ ಕಲಾವಿದರು ಮಲ್ಲ ತಾಟೆ ದೊಟ್ಟುಗು ಅಗಲೇ ಈ ಗದ್ದಿಗೆ ಇಡುತ್ತೇನೆ. ರಮೇಶ ಎನ್ನ ಅವಸ್ಥೆಯಲ್ಲಿ ದಾದ ಪನ್ಪಿನಿ ಪನ್ ಒಂದು ದಿನ ನೆಮ್ಮದಿ ಇದ್ದಿ ಮಾರಯ್ಯ ಇಂದ ಎಲ್ಲ ಬುಡದಿಗ್ಗೆ ಮದ್ಮೇಡ್ದು ವಿಶ್ವ ಸುಂದರಿ ಹೊಡ್ತನ್ಗೆ ಇತ್ತ ಅರ್ಧ ಪ್ರಾಯ ಆತನು ಮಾರಯ್ಯ ನನಲಾಯ್ತ ಮರ್ಲು ಪಿರಿದಿಜಿ ಅಂದು ಮಾರಯ್ಯ ಉಲೈ ಪಿದೈ ಅಟ್ಟಿಲ್ಲ ಕೋಡಿಡು ಕಿದೆಟ್ ಕೈ ಕಜ್ಜಿಲಿನ ಎದುರು ಕೂಡ ಪೇಷನ್ ಶೋ ತಗೊಂಡು ನಡಪುನ ಕನ್ನಡಪ್ಪನು ಮಾರಯ್ಯ ಉಂದೇ ವಿಷಯಡು ಎಂಕಲೆ ಕಣನ ಬಿಡೋದಿಗೆ ದಿನಾಲ ಗಲಾಟೆ ಎಂಚಿನ ಬಿಜಿನೆಸ್ ಕುಂಬಳ 4 ಪೆತ್ತ ಕಟ್ಟದೆ ಪೇರ್ದ ಬ್ಯಾರ ಮಲ್ ತೊಂದಿಲ್ಲೆ ಏನ ಜೋಕುಲು ರಡ್ಡು ಮಾರಯ್ಯ ಒರಾದೆ ಪೆದ್ದಿದ್ದೀನಿ ರಡ್ಡಲ ಪೊಣ್ಣು ಮಾರಯ್ಯ ಒರ್ತಿ ಅಮ್ಮಿ ಬೊಕೊರ್ತಿ ಚುಮ್ಮಿ ಐಕುಲಾಂಡಲ ಸರಿ ಇಲ್ಲನ ಐಕುಲ್ಲ ಬುದ್ದುಲು ಮಾರಯ್ಯ 7ನೇ ಕ್ಲಾಸುಡು ಒರ್ಂಬ ಸರಿ ಪೈಲಾತ ಐಕ್ಲೆ ಮದ್ದ ಮಲ್ದಿದ್ದ ಐಕ್ಲೆ ಜೋಕುಲ್ ಸಾಲೆ ಪೋತುವೇರು ಅಂದ ವರ ಉಂಟು ಮಾರೈದೆ ಎಡ್ಡ ಫ್ಯಾಷನ್ ಚಾನಲ್ ತು ಇಲ್ಲ ತಾಪುಂಡು ಫ್ಯಾಷನ್ ಚಾನಲ್ ಈ ನಮನಿ ಮತ್ತ ಸೀರಿಯಲ್ ಹಾಕಿ ಪಾಡನ್ ಬರ್ಪೆರೆಯೇ ಫ್ಯಾಷನ್ ಚಾನಲ್ ತಗಲ್ಲ ಡ್ರೆಸ್ ಎಂಚೆಪ್ಪುಡು ನೀನೆ ಗೊತ್ತುಂಡೆಯೇ ಆ ನಮನಿ ಡ್ರೆಸ್ ಬಾಂಡನಿ ನಾನು ಏರ್ದೆ ತೂಪಿನಿ ಕಿದಟ್ ಕೈ ಕಲ್ಲಿಲ ದುಡು ನಡಪಡಾವು ಚೀ ಆಗಲ್ಲ ಡ್ರೆಸ್ ನರ ಎಣ್ಣೆಲೆಗೆ ಎಂಗ್ ನಾಚಿಗೆ ಹಾಕುಂಡಿ ಮೊರಣಿ ಆ ಬರಿದಿಲ್ಲದ ರಾಧಕ್ಕೆ ಸುಂದರೇ ನಿಕ್ಕೆ ಪ್ರಾಯ ಇರತ್ತಡ ಆಂಡ ಪಂದು ಕೇಣಿಯರು ಐತೆ ಗೊತ್ತಾಪುಂಡು ಯಾನ ಎನ್ನ ಫಿಗರ್ ಎಂಚ ಮೇಂಟೈನ್ ಮಲ್ತಂದೆ ಬಂದು ಇಂದ್ರೆ ಒಂಜಿ ದಿನ ಯಾನು ವಿಶ್ವ ಸುಂದರಿ ಆಪೇನೆ ತೂಲೆ ಯಾನು ಒಂಜಿ ದಿನ ಮಿಸ್ ಮಂಗಳೂರು ಆದ ಮಿಸ್ ಕರ್ನಾಟಕ ಆದ ಕಡೇಕ
ಮಿಸ್ ವರ್ಲ್ಡ್ ಪೆತ್ತೂಲೆ ಅವು ಮಿಸ್ ಎಂಚಾಪಿನಿಯಾ ಅವು ಮಿಸ್ ಎಂಚಾಪಿನಿ ನಿಕ್ಕು ಮದುವೆ ಆತುಜ ನಿನ್ನ ಕಣನೆ ಯಾನು ಎನ್ನ ಪುದರಿ ವಿಶ್ವೇ ನಿನ್ನ ಪುದರಿ ಸುಂದರಿ ವರ ಉಂಟ ಮಾರೈದೆ ಎಂಕ ಮಾತಾಡ್ತಂಬು ಏತ ಆಸೆ ಎತ್ತುಂಡು ಯಾನಂಜಿ ವಿಶ್ವ ಸುಂದರಿ ಅವಾರ್ಡ್ ಬಂದು ದಾದಾಂಡಿಸೆ ದಾದಾಂಡು ಇತ್ತ ಏನನ್ನು ಮದ್ನಾದು ಪುದರಡಾಂಡಲ ವಿಶ್ವ ಸುಂದರಿ ಆ ಜನ ಆಪಿನಿ ಕರ್ಮ ಯಾನು ವಿಶ್ವ ಸುಂದರಿ ಅವಾರ್ಡ್ ಒಂದು ಕರಾಟೆ ಭರತನಾಟ್ಯ ಡ್ರೈವಿಂಗ್ ಉಂಬಿಡದ ಸ್ವಿಮ್ಮಿಂಗ್ ಮಣ್ಣು ಮಸನ ಮಾತ ಕಲ್ತಿನೇ ಬತ್ತುಂಡು ಮದ್ಮೇಡ್ ತುಂಬ ಯಾನೊಂದು ಏತ್ ಪೊರ್ಲಿತ್ತೆ ಎನ್ನ ಪೊರ್ಲು ತೂದೆ ಎಂಕು ಸುಂದರಿ ಬಂದು ಪುದರದಿಯರು ಇತ್ತೆ ಆಕಿದೆಟ್ ಇರ್ನ ಗೊಬ್ಬರ ಗೋರ್ದು ಗೋರ್ದು ಸುಂದರಿ ಪೋದು ಗೊಬ್ಬರದ ಪುರಿಯಾತೆ ಇಂದೇ ಎಂಕು ಏನಾಡಲ ಮಲ್ತದು ವಿಶ್ವ ಸುಂದರಿ ಸ್ಪರ್ಧೆಗೆ ಸೇರಡೆ ಐಕ್ ಯಾನ್ ಎಂಕ್ ಮದುವೆನ ಆತಜಿ ಬಂದ ಪೇಪರ್ ಸ್ಟೇಟ್ಮೆಂಟ್ ಕೊರ್ಪೆ ಅವು ಎಂಚ ಕರ್ಪ ನಿಕ್ಕ ಮದ್ನೆ ಆತನ ರಡ್ಡು ಜೋಕುಲುಂಡು ಐಕ್ಲೆಲ್ಲ ಉಗ್ಗೆಲ್ ಮಾಡುವನ ರಡ್ಡಲ ವರಾನೆ ಪೆತ್ತಿನೈಟ್ ಇರೆಗಲ ಖರ್ಚು ಮಾತ ಒಂಜೈಟ್ ಸುಲಾಪಡಾಜೆ ಕಂಜುಸು ನರಮಾನಿ ವಲ್ಲ ಇತ್ತೆ ಏನನ್ನು ಹೇಳ ಬನ್ನಿ ಕಂಜಸ್ ಬಂಪನದೆ ಏನನ್ನು ಕಂಜಸ್ ಬಂಪನ ಒಟ್ಟಾರ ನಿನ್ನ ಶ್ರಾದ್ದ ಎಂಕ ನೆಮ್ಮದಿಜ್ಜಪ್ಪ ನೆಮ್ಮದಿಜ್ಜಿ ಶ್ರಾದ್ದ ಎಂಕಲ ನೆಮ್ಮದಿಜ್ಜಪ್ಪ ಎಂಕಲ ನೆಮ್ಮದಿಜ್ಜಿ ಇನ್ನೇ ಅಲ್ಲ ಜೋಕುಲು ಲಕ್ಕದ ಜೇರು ಪೋದು ಲಕ್ಕಲೆ ನಿನ್ನ ಕೊಂಡಡದ ಜೋಕುಲತ್ತ ಈ ಪೋದು ಲಕ್ಕ ಇತ್ತೆ ಎನ್ನ ಜೋಕುಲ ಅತ್ ಐಕಲು ಅಮ್ಮೆದಂತ ಪುಡಿದಿನ ಜೋಕುಲೆ ಐಕಲು ಪೋಲೆ ಪೋದು ಲಕ್ಕಲೆ ಕೌಸಲ್ಯ ಸುಪ್ರಜಾ ರಾಮ ಸೂರ್ಯ ಮಂಡ ಮಿತ್ತು ಬೈದೆ ಲಕ್ಕಲೆ ಉತ್ತಿಷ್ಟ ಸೋಮಾರಿರ ಮುಲ್ಲರ ಕಾಡಾಡು ಬೇಗ ಲಕ್ಕದು ಕೂಲಿ ಮಾಡೋದಕ್ಕದು ಕಾಪಿ ಬರ್ದು ಕಪಿತೇಷ್ಟ ಸುರು ಮಲ್ಪಲಿ ಅಮ್ಮ ಅಮ್ಮ ಪಾಪ ಫುಲ್ ಆಂದೆ ಫುಲ್ ಆತಜಿ ಮಗ ಎಂಕುಲು ಕೈ ಕಂಜಿಲು ಮಧ್ಯರಾತ್ರಿ ಲಕ್ಕದು ಅರೆದುನು ಅಮ್ಮ ಅಮ್ಮ ಮಧ್ಯರಾತ್ರಿಡು ಗುಮ್ಮೆ ಬಪ್ಪೆ ಗುಮ್ಮೆದ ಯಾನಿಗಲ್ಲ ಅಮ್ಮೆ ಕುಂಡುಲ ವರ್ಮ ಗಟ್ಟ ಮುಟ್ಟ ಲಕ್ಕರೆ ಪೆಟ್ಟು ಮಾಡ್ದ ನಿಗುಲು 7ನೇ ಕ್ಲಾಸ್ ವರ್ಮ ಸಾರಿ ಪೈಲಾತಾರೆ ನಾಚಿಗೆ ಆಗ್ತದೆ ನಿಗಲೆಗ ಎಂಕುಲದೆ ನಾಚಿಗೆ ಅವಡು ಎಂಕಲ ಶಾಲೆದ ಸುಬ್ಬಯ್ಯ ಚುಲ್ಲೆತ ಆದು 7ನೇ ಕ್ಲಾಸ್ 15 ವರ್ಷದ ಚುಲ್ಲೆಗೆ ಅರೆತೆಂಕ್ಲಿಯತ ಅವಲಿ ನೆಕ್ ಮಾತ ಉಸಾರಲ್ಲ ಇಡಲ್ಲ ಏ ಈಗೆಲ್ಲ ಮಾಸ್ ಸಿಕ್ಕಿನಾರು ಬಂದೇರು ಈಗಲೂ ಮಾಸೆಲ್ಲ ಕುರ್ಚಿ ಕಲೆದು ಒಳ್ಳೆ ಆನನ ಮಂಡದ ಮಿತ್ತು ದಕ್ಕದಾರ್ಗೆತ್ತ ದಕ್ಕದಿಲ್ಲ ಒಡ ಬಲ್ಪ ಇಷ್ಟು ಬಲ ಪಾಪ ಅವು ದೇವ ದಕ್ಕದಿ ಗೊತ್ತುಂಡೆ ಮೇಜು ದಿನ್ನೈತು ಪಾಪ ಐಕು ಕುರ್ಚಿನ ಕಾಲೇ ದಕ್ಕದಿ ಓ ಕರ್ಮನೆ ನಿಗಲು ಹೊರ ಮಲ್ತು ಪೋಲೆ ಸಾಲೆ ಬಿದ್ದಾಡ್ಲೆ ಪೋಲೆ ಸಾಲೆ ಬಿದ್ದಾಡ್ಲೆ ಬಲ್ಲದೆ ನಮ್ಮ ಪೋಲೆ ಹೊರ ಮಲ್ತು ಪೋಲೆ ಕಾರ್ ದೆಕ್ಕನು ಬುಡದಿ ಪನ್ನಾಗ ಇಂಚಪ್ಪಡು ದಾಲಿದೆ ಎನ್ನ ಕಾರ್ ದೆಕ್ಕಿನಿ ಎನ್ನ ಭವಿಷ್ಯತ್ತಿನ ಭಟ್ರು ಪಂತೆರು ಈ ಜನ್ಮಡು ಕಂಡನ ಕಾರು ದೆಕ್ಕಂಡ ಬರ್ಪಿ ಜನ್ಮಡು ಎಡ್ಡ ಕಂಡನಿ ತಿಕ್ಕುವೆಗೆ ಆಯ್ಕ್ ದೆಕ್ಕಿನಿ ಇಂದೇ ಎಡ್ಡ ಪೆರ್ಮರಿ ಪಿಂಟಿನಕ್ಕ ಪಿಂಟು ದಾದನ ಬೇಲ ಹೊಡುತ್ತಿನ ದಾದಯ್ಯೇ ಇಂದೇ ಎಲ್ಲಂಜಿ ಎನ್ನ ಫ್ರೆಂಡ್ ಬೆಂಗಳೂರು ಬರ್ಕೋಲಿ ಆಲು ಬತ್ತಿನಾಲು ನಮ್ಮ ಇಲ್ಲ 4 ದಿನ ಕುಲ್ಲೋಲ್ ಅಪ್ಪಗ ಆಲ್ 4 ದಿನ ಎನ್ನರು ಮುಡಿಪೋಲ್ ಇದು 4 ದಿನ ಪಿದಾಯ್ ಜಪ್ಪುಲೇವೆ ಅಂದ ಇಂದದೆ ಬರ್ಪಿ ವಾರ ಎನ್ನಲ ವರ್ತಿ ಫ್ರೆಂಡ್ ಬರ್ಪಲ್ದೆ ಅಪ್ಪಗ ರಾತ್ರಿ ಈ 4 ದಿನ ಪಿದಾಯ್ ಜಪ್ಪಡು
ಎನ್ನ ಫ್ರೆಂಡ್ ಬರ್ಪಿನ ಕ್ಯಾನ್ಸಲ್ ಅಲ್ಲ ಎನ್ನಲ್ಲ ಕ್ಯಾನ್ಸಲ್ ಅಂತಿದ್ದೆ ನಿಗುಲು ಅಪ್ಪೆ ಬಾಲು ಪೇಂಟೆ ಪೋದು ಆತು ಕುಟ್ರಾಕ್ ಬಸ ಅದಾರೆ ಎಂಕದಾದ ಬಸ ಇದ್ದಾರ್ದೆ ಅಯ್ಯ ಇರೆಗ್ಲ ಕೊಣದೆಯೇ ಇರೆಗು 10,000 ರೂಪಾಯಿದ 10,000 ರೂಪಾಯಿದವ 10,000 ರೂಪಾಯಿದ ಬಿಲ್ ಹತ್ತು ಮಾರದೆ 10,000 ರೂಪಾಯಿದ ಬಿಲ್ಲ ಹತ್ತಿದೆ ಮಧ್ಯಾಹ್ನ ಕೈಪದಾದ ಮಲ್ದದೆ ಕೈಪು ಸಂಕಮಸನ ಇಂದ ಅಂತೆಲ್ಲ ಮಧ್ಯಾಹ್ನ ನಸು ಕಾಪಾಡ್ಜಿ ನಿಗುಲು ಅಪ್ಪೆ ಬಾಲು ತಿಂದು ಸೈಲೇವ ನೆಕ್ಲೆದಾನಿ ಮರ್ಲ ಹತ್ತು ನೆಕ್ಲೆದ ಅವ ಟೀಚರ್ ಪಂತರು ಮನುಷ್ಯನು ಯಾವಾಗ್ಲೂ ನಗ್ತಾ ಇರ್ಬೇಕು ಪಂತರಿಯೇ ಐತಿ ಅಂಕಲ್ ತೆಲ್ಪುನಿಯೇ ರೆಗುಲ್ತಲ್ಲ ದೇವರ ಏಳೆ ಕ್ಲಾಸ್ ವರ್ಂಬ ಸರಿಪ ಇಲಾತಾರ್ ನನ್ನೆಲ್ಲ ಇಂಚೆಲ್ಲ ತೆಲ್ತದ ನನ್ನ 5 ವರ್ಷ ಕುಲ್ಲೆ ಆತದೆ ಕೋಡೆ ಭಯದನಗ ನಿಗಿಲು ಆ ಇಲ್ಲ ಪಿರಾಡ್ ಕೋದ ಕೆಸರ್ದ ಗುಂಡಿಗೆ ಕೈ ಪಾಡದಿತ್ತರ ದಾದ ಮಲ್ತ ನಿಂತಿಂದೆ ಅಮ್ಮ ಟೀಚರ್ ಪಂತರು ಕೈ ಕೆಸರಾದರೆ ಬಾಯಿ ಮೊಸರು ಬಂದೆ ಐತಿ ಅಂಕಲ್ ಕೆಸರದ ಗುಂಡಿ ಕೈ ಪಾಡಂಗಿತ್ತೀನಿಯೇ ದಾದೆಲ್ಲ ಈ ಪುಂಡುಲ್ ಪೋದು ಕೆಸರ ಗುಂಡಿ ಕೈ ಪಾಡಿಯ ತಂಡಸ್ತ ಗುಂಡಿ ಕೈ ಪಾಡೋದಿಲ್ಲ ಮಲ್ಲೆ ನೆಕ್ಲೇನು ಅಲ್ಲ ಆ ಕೆಸರ್ದ ಗುಂಡಿಡೆ ಕೋಂಪಡು ಕೋರ್ತುಂಡಲ ನೆಕ್ಕುಲ್ಲಕ್ಕೊಂಬರುವ ಮಾರೇದೆ ಆದಿಪ್ಪಡು ಇರ್ನನೆ ಜೋಕುಲತ್ತ ಪಾಪ ಇರೆ ಕಣ್ಣು ಮುಚ್ಚಿದ್ದು ಪುದರ್ ಬರ ಬಪ್ಪುಂಡೆ ದಾಲಿ ಬರೆ ಬಂದೆ ಯಾರಿಗೆಲ್ಲ ಅಮ್ಮೆದೆ ಅವಾಗ ಇರು ಕಣ್ಣು ಮುಚ್ಚಿಲೆಗೆ ಓಲಂದಿದೆ ನೆಟೆ ಇರ್ನ ಒಂಜಿ ಪುದರ್ ಬರಲಿಗೆ ಓಲು ನೆಟೆ ಬರಲಿಗೆ ಇತ್ತಾನೆ ಎಂಕಲ ಬಾಪ ಹುಷಾರ್ ತುಕ ಏನೋ ತುಕ ಓ ಪುಂಡುಲೆ ಪ್ರೋಗ್ರೆಸ್ ರಿಪೋರ್ಟ್ ಎನ್ನ ಕಣ್ಣು ಮಣ್ಣು ಪಾರ್ದು ಪ್ರೋಗ್ರೆಸ್ ರಿಪೋರ್ಟ್ ಸೈನ್ ಪಾಡ್ಯಾರ ದಾನಿ ಬೀರಪ್ಪ ಇಂದದೆ ನಿನ್ನ ಬಾಲನ ಮಾರ್ಕುತ್ತದೆ ತುಲಾ ಸಮಾಜದಲ್ಲಿ 1 ಇಂಗ್ಲಿಷಿನಲ್ಲಿ 1 ಕನ್ನಡದಲ್ಲಿ 2 ಗಣಿತದಲ್ಲಿ 0 ವಿಜ್ಞಾನದಲ್ಲಿ 4 ರಡ್ಡಲ ಒಂಜೇ ಲೆಕ್ಕದೆ ಅಮರುಲತ ಆತದೆ ನಿಗಳೆ ಚೂರ್ಲ ಭಾಷೆ ಇದ್ದದೆ ಅಮ್ಮ ವಿಜ್ಞಾನ ಟೀಚರ್ ಪಂತರು ಮಕ್ಕಳೇ ನೀವು ಹುಷಾರ್ ಪಂತರಿ ಅವನಿಗೆ ನಮ್ಮೆಲ್ಲದ ಪೇರ್ಗಳದ್ದು ತರ್ಪರತ ಐಕೊಡು ಅಚ್ಚು ಪಾಪ ಗೊತ್ತಾ ಮಾರಣಿ ವಿಜ್ಞಾನದ ಮಾಸ್ಟರ್ ಪಾಠ ಮಲ್ಪನ ಪಂತಿರು ಮಕ್ಕಳೇ ನಮ್ಮ ದೇಹಕ್ಕೆ ನೀರು ತುಂಬಾ ಅವಶ್ಯಕ ಅದನ್ನು ನಾವು ಧಾರಾಳವಾಗಿ ಬಳಸಬೇಕು ಅಲ್ಲವಾ ಅಮ್ಮಿ ಎಂದು ಕೇಂದ್ರೀಯ ಪಾಪ ಐಕೆಲ್ಲ ಹಾಕುದು ಪಂಡೆ ಹೌದು ಟೀಚರ್ ನೀರನ್ನು ತುಂಬಾ ಬಳಸಬೇಕು ನಮ್ಮ ಮನೆಯಲ್ಲಿ ನಮ್ಮ ತಂದೆ ತಾಯಿ ಸಹ ನೀರನ್ನು ತುಂಬಾ ಬಳಸುತ್ತಾರೆ ನಮಗೆ ಪೇರದ ಬ್ಯಾರ ಅಲ್ಲವಾ ಹಾಗೆ 1 ಲೀಟರ್ ಹಾಲಿಗೆ 5 ಲೀಟರ್ ನೀರು ಪಂಡೆ ಐದು ದಾದ ಪಂಡರ್ತಿಗಳ ಟೀಚರ್ ಅಮ್ಮ ಆಯ್ತು ಟೀಚರ್ ಮಂದಿರು ಮಕ್ಕಳೇ ನೀವು ಬಾರಿ ಹುಷಾರು ನಾಡಿದ್ದು 1ನೇ ತಾರೀಕಿನಿಂದ ನಿಮ್ಮ ಮನೆಯ ಹಾಲು ಬೇಡ ಅಂತ ಅಮ್ಮನಿಗೆ ಹೇಳಿ ಬಂದಿರಿ ಅಮ್ಮ ಓ ಪುಂಡುಲ ಯಾರು ಬಂಗೋಡ್ ಪೇರ್ದಾಗಿರಾಕಿ ಮಲ್ತಾರ್ಪಿನಿ ನೆಕ್ಕಲ ಗೆತ್ತಾರ್ಪಿನಿ ಎಂತ ಪುಟ್ಟು ಸೈತಾರ ಮಗ ಎಂತ ಪುಟ್ಟು ಸೈತಾರ ಯಾವೇ ನೆಕ್ಕ ಶಾಲೆ ಕಲ್ತಿನ ಆತೆ ಯಾವ ನೆಕ್ಲ ಗಂಡಮ್ಮ ಮದ್ವೆ ಮಾಡ್ತು ಬಿಡ್ಕ ಅಂಗದೆ ಎಂಕಲೆ ಮದ್ವೆ ಮಲ್ಪುಲೆ ಎಂಕಲೆ ಈಗಲು ಮದ್ವೆ ಮಲ್ಪುಲೆ ಈಗಲು ಕಣ್ಣನೆ ಬಡಿದು ಕಾಂಡೇಡ್ ಬೈ ಮುಟ್ಟು ಲಡಾಯಿ ಮಾಡ್ತಾ ಬರದಿ ಅಂಚನೆ ಎಂಕಲ ಕಾಂಡೇಡ್ ಬೈ ಮುಟ್ಟು ಲಡಾಯಿ ಮಾಡ್ತಂದಿ ಬಗ ಐ ಪಪ್ಪಲಕ ಜಾಸ್ತಿ ಪಾದನ ಕೆಪಿ ನಾಳೆದು ಕುಲ್ಲವೆ ಜೋಕುಲೆ ಪಪ್ಪಗ ಮಿನಿ ಅಂಚ ಪಂಡರಡೆ ಜಾಗ್ರತೆ ಸುಂದರಿ ಜೋಕ್ಲೆಗ ದೇಗ ನೆರ್ಪ ತಪ್ಪು ನಮ್ಮವೇ ಇಂದ ಕಾಂಡೇಡಿ ಬಯ್ಯ ಮುಟ್ಟ ಜೋಕುಲ್ನೆ ಎದುರು ನಮ್ಮ ಇಂಚ ಲಡಾಯಿ ಮಲ್ತಂಡ ಜೋಕುಲ್ಲ ಮಿತ್ತು ಏತು ಪರಿಣಾಮ ಬೀರುಡು ತೀಯನ ಇಂದ ನಮ್ಮ ಎಡ್ಡ ಪಾತೆರಿಯಡ ಜೋಕುಲು ಎಡ್ಡ ಕಲ್ಪುವ ನಮ್ಮ ಹಾಲು ಪಾತೆರಿಯಡ ಜೋಕುಲು ಇಂಚನ ಹಾಲು ಪಾತೆರ್ನತ ಐಕ್ ಕಾರಣ ನಮನೆ ಸುಂದರಿಯೇ ಅದ್ದಿಯೇ ಯಾನಂಜಿ ವಿಶ್ವ ಸುಂದರ ಆಪಿನ ಮರ್ಲೆಡ್ ಆ ಜೋಕುಲೆನಂತ ಸರಿತು ತೂತುಜಿಯೇ ಇಂದ
ಯಾನು ನಿನ್ನ ಅರ್ಥ ಮಲ್ತೊಂಜಿ ಜೋಕ್ಲೆನ ಅರ್ಥ ಮಲ್ತೊಂಜಿ ನೆಮ್ಮದಿ ಪಂದು ನೆಮ್ಮದಿ ನಾಡ್ರೆ ಪೋಯ ನೆಮ್ಮದಿ ಹೊಲ ಕಾಸ್ಕೊಂಡ ಸಿಕ್ಕುಡ ಸುಂದರಿ ಆಮೇಲೆ ನಮ್ಮನೆ ನಾಡಾಡತ್ತ ಅಂದಿಯೇ ನನಾಂಡಲ ನಮ್ಮ ಭವಿಷ್ಯದಂಚಿ ತೂಕ ಅಮ್ಮಳ ಪಪ್ಪಳ ಚಾಮಾಯರೇ ಅಂಗಡಿ ಸರ್ತಿ ಖಂಡಿತ ಪಾಸಪ್ಪ ಪಾಪ ಒಂದು ಖುಷಿ ಇಟ್ಟ ಇರಗೊಂದು ಪ್ರಶ್ನೆ ಏನ ಕೇಳ್ನೆ ಮಗ ಕೇಳ್ನೆ ಪಾಪ ಯಾನ್ ಕೇನ್ವೆ ಇರು ಉತ್ತರ ಕೊರಡು ಕೇನಿಯಾ ಏನ ಗೊತ್ತುಂಡಿ ಎಂಕಲ್ ಇವೆರಡು ಇದ್ದಿನ ಈರಡೆ ದಾದ ಪನ್ನೆಗೆ ದಾದ ಮಗ ಇರ ಅವಳ ಗೊತ್ತಿಜಿ ಏ ಬೇ ಗಾಡಿ ಎಂಕಲ್ ನೇರ್ಪೇರು ಕೂಡ ಎಂಕಲ್ ಇವೆರಡು ಇದ್ದಿನ ಈರಡೆ ದಾದ ಪಂಡ ಅವು ಬುದ್ಧಿ ಎಂಕಂತೂ ಲೈಫ್ ಪಾಸ್ ಆಯ್ಲಕ್ಕ ಇಂದ ನಮ್ಮ ಲೈಫ್ ಬುದ್ಧಿ ಕಲ್ತದ್ದು ಪಾಸ್ ಆಯ ಪಂದು ನಮನ ತೀರ್ಮಾನ ಮಲ್ತಂಡ ಆಂಡ ಈ ಸನ್ನಿವೇಶಡು ನಮ ಏತು ಪಾಸ್ ಆತ ಪಂದು ಎದುರುಡುಕುಲ್ದರತ ಅಗಲು ತೀರ್ಮಾನ ಮಲ್ಪೊಡು What a comedy! ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ ಬಲತಲಿ ಪಾಲೆ What a comedy! ಚಂದ್ರಮೌಳೀಶ್ವರನ ಊರು ಕೃಷ್ಣನ ಊರು ಉಡುಪದ ದೊಡ್ಡಣ್ಣ ಗುಡ್ಡೆಡ್ದು 4 ಜನ ಪೊಂಜೋಲು ಈ ಒಂಜಿ ಲೇಸಿಗೆ ಬತ್ತದು ಈ ವೇದಿಕೆಡು ತನಕಲ ಕುಸಲ್ದ ಚಾತುರ್ಪುರ ಮೆರಪಾಯರು ರಂಜನಾ ಮಹಿಳಾ ಕಲಾವಿದರು ದೊಡ್ಡಂಗುಡ್ಡೆ ಮೊಕಲ್ಲ ಕುಸಲ್ದ ಚಾತುರ್ಪು ನಮ್ಮ ತೀರ್ಪುಗಾರರಿಗೆ ಎಂಚ ಕೊಲ್ತುಂಡು ಏತು ತೆಲ್ತೇರು ಏತು ಐಸರ ಪಡೆಯರ ಬಂಬಿನ ನಿತ್ಯಕ್ಕೆನ್ನ ಪೊರ್ತು ಸುರುಕಾದ ಕೂಟನುಂಡು ಮಲ್ದಿನ ಒರಿಗುರ್ಕಾರೆ ವಿಜಯನಾಥ್ ವಿಠಲ್ ಚಿಟ್ರೆ ಐದು ಸುರುಟು ನಮ್ಮ ಕಲಾವಿದರನ ಕಲಾ ಪೊಲಪಲ್ತನುಗ ನಿಕಲ್ಲ ಪುದರ್ಬಲ್ಲೆ ಅನಿತಾ ಬಿ ಬಂಗೇರ ಮಮತಾ ಶೆಟ್ಟಿ ವಿಶಾಲ ಎಸ್ ಶೆಟ್ಟಿ ವಿಶಾಲ ಎಸ್ ಶೆಟ್ಟಿ ಸುಜಾತ ಎ ಶೆಟ್ಟಿ ಸುಜಾತ ಎ ಶೆಟ್ಟಿ ಬಾರಿ ಎಡ್ಡೆ ಎಫರ್ಟ್ ಮಾಡ್ತಾರೆ ನೀವು 4 ಜನ ಪೊಂಜೋ ಇರೋದು ಐ ಹ್ಯಾಟ್ಸ್ ಆಫ್ ಟು ಯು ವೆರಿ ಗುಡ್ ಎಫರ್ಟ್ ಐ ಆಮ್ ಹ್ಯಾಪಿ ಮಮತಾ ಶೆಟ್ಟಿ ಈರು ಒಂಜಿ ಪೊಣ್ಣು ಹೆಂಗೆ ಗೊತ್ತಾಗ್ತದೆ ಹ್ಯಾಂಗ್ ಬೊಕ್ಕ ಪುದರ್ ತುನಗೆ ಹೆಂಗೆ ಗೊತ್ತಾ ನಿಖಲ್ ಲೇಡಿಂದು ಅಚ್ಚದು ಐ ಥಿಂಕ್ ಗುಡ್ ಆ್ಯಕ್ಟ್ ನಿಖಲ್ ಫಸ್ಟ್ ರೌಂಡ್ಗೆ ಐ ವಿಲ್ ಗಿವ್ ಫುಲ್ ಮಾರ್ಕ್ಸ್ ಒಂಚೂರು ಉದ್ದಾಂಡು ಬೊಕ್ಕ ನಿಖಲ್ ಆ್ಯಕ್ಟಿಂಗ್ ಒಂಚೂರು ವೀಕ್ ಇತ್ತು ನನ್ನ ಲೆಕ್ಕ ಒಂಚೂರು ಐ ವಾಸ್ ನಾಟ್ ವೆರಿ ಹ್ಯಾಪಿ ವಿತ್ ನಿಖಲ್ ತುಂಬ ನಾಟಕ ಬರೋ ಮಲ್ದಾರ ಕಿನ್ನೆ ತಂದಿತ್ತ ಮಹಿಳಾ ಮಂಡಳಿ ಕಿನ್ನೆ ನಾಟಕ ಓಕೆ ಅದು ಇಂಚಿನ ಸ್ಟೇಜ್ ಎಂಕಲೆ ಒಂದೇ ಫಸ್ಟ್ ಇಂಚ ಮೈಕ್ ದಿ ಒಂದು ಕ್ಯಾಮರಾ ಪೇಜ್ ಮಲ್ತುಂದೆ ಫಸ್ಟ್ ಓಕೆ ಮಲಜಿ ಮಾತ್ರ ಗುಡ್ ಎಫರ್ಟ್ ಮಲ್ತಾರೆ ನಿಖಲ್ ಫಸ್ಟ್ ಟೈಮ್ಗೆ ನಿಖಲಿಗೆ ಫುಲ್ ಮಾರ್ಕ್ಸ್ ಕೊರ್ಪೆ ಒಂಚೂರು ಪಂಚಸ್ ಲೆಚ್ಚ ಪಾಡ್ಲೆ ದೇಗುತ್ತು ಬಲೆ ತೆಲ್ಪೆ ಒಂಚೂರು ಉದ್ದಾದ ಒಂಚೂರು ನಾಟಕ ಲೆಕ್ಕ ಆತನ ಒಂಚೂರು ಮತ್ತು ನಡುಟು ಪಂಚ ಪಾತ್ರೆನಾಗ ಒಂಚೂರು ಜೋಡು ಪಾತ್ರೆ ಅಪ್ಪ ಜನಕ್ಕೆ ಸರಿಟ್ಟು ಬೋಗ್ಬಿಟ್ಟವು ಏನು ಸುಮಾರು ಜನ ತೂಬೆ ಪಂಚಸ್ ಕೊರೋನಾಗ ಹಾಕಲು ವೀಕ್ ಆದ ಪಾತ್ರೆ ಅಂಚದೈತೆ ಇಫೆಕ್ಟ್ ಬರ್ಪುಚ್ಚಿ ಸೊ ಓವರಾಲ್ ಐ ವಿಲ್ ಸೇ ವೆರಿ ಗುಡ್ ಜಾಬ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸ್ವಲ್ಪದು ಇತ್ತೆ ಈ ಕೂಟದ ಕುಡರಿ ಗುರುಕಾರೆ ನಮ್ಮ ಟಿವಿದ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ನ ನುಡಿಕೆಯನ್ನು ಚಿತ್ರ ಇಟ್ಸ್ ಅ ವೆರಿ ಗುಡ್ ಎಫರ್ಟ್ ಎಡ್ಡೆ ಎಫರ್ಟ್ ನೆಗೆಟಿವ್ಸ್ ಸುಮಾರು ಇತ್ತನು ಮಾತ್ರ ಫಾರ್ ದ ಫಸ್ಟ್ ರೌಂಡ್ಗೆ ದಿಸ್ ಇಸ್ ಗುಡ್ ಇನಫ್ ನಿಖಲೊಂಜಿ ಬ್ರೇಕ್ ಕೊರಿಯ ರವ ಬೊಕ್ಕ ಒಂಜಿ ಹೊಸ ಸ್ಕಿಟ್ ಸ್ಟಾರ್ಟ್ ಆಯ್ಲಿಕ್ಕೆ ನಾನು ಒಂಚೂರು ಕಂಟಿನ್ಯೂಟಿ ಇತ್ತಿಚ್ಚಿ ವಿಶಾಲ ಬೊಕ್ಕ ಸುಜಾತ ನಿಖಲು ಆ್ಯಕ್ಟ್ ಮನ್ಪುನ ಕೆಲವು ಪೂರ ಮ್ಯಾನರಿಸಮ್ಸ್ ಒಂದು ಮೆಂಟಲಿ ಚಾಲೆಂಜ್ಡ್ ಜೋಕುಲ್ ಲೆಕ್ಕ ಮಂತಾರೆ ನಿಖಲು ವರ್ಮನ್ ಕ್ಲಾಸ್ ಜೋಕುಲ್ ಲೆಕ್ಕ ಮಂತಿಜಾರು ಅವು ಒಂಚೂರು ಓವರ್ ಆ್ಯಕ್ಟಿಂಗ್ ಅವಲ್ಲ ಅಂಡೆ ನಿಕ್ಲಿಗೆ ನಾರ್ಮಲ್ ಪೊಣ್ಣು ಲೆಕ್ಕನೇ ಆ್ಯಕ್ಟಿಂಗ್ ಮಂದುಲಿ ಈ ಹ್ಯಾಂಡಿಕ್ಯಾಪ್ ಜೋಕ್ ಲೆಕ್ಕ ಮನ್ಪೊಡಿಚ್ಚಿ and overall for the first round it was a good act, keep it up, and especially Mamata you were very good. ಸ್ವಲ್ಪದು ಯತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಪಂಪಿನ ಪಾತ್ರ ಅಲ್ಪ ಪೊಣ್ಣು ಪೊಂಜೋಲೆಗೆ ಮಾನಾದಿಗೆ ತಿಕ್ಕೊಂಡು ಅಲ್ಪ ದೇವೇರ್ಕಿಲ ಬತ್ತಿ ನೆಲೆಯಪೆರು ಪಂಪಿನ ಒಂಜಿ ನಂಬಳಿಗೆ ನಮ್ಮ ನಡುಟು ಅಂಚನೆ ಪೊಣ್ಣು ಪೊಂಜೋಲ್ ಪಂಡ ಕುಸಾಲ್ದಾಗ್ಲತ್ತು ನಮ್ಮ ತುಳುನಾಟ ವಿಶೇಷವಾದ ಮಾನಾದಿಕೊಂಡು ಪೊಣ್ಣು ಪೊಂಜೋಲೆಗೆ ಆಜ್ ವಿಶೇಷವಾದ ಗುಣಂಡಿಗೆ ಕಾರ್ಯೇಶು ದಾಸಿ ಕರ್ಣೇಶು ಮಂತ್ರಿ ರೂಪೇಶು ಲಕ್ಷ್ಮಿ ಭೋಜೇಶು ಮಾತಾ ಕ್ಷಮಯ ಧರಿತ್ರಿ ಶಯನೇಶು ರಂಭಾ ಪನ್ಪಿಚ್ಚಿತ್ತಿನ ವಿಶೇಷವಾದ ಆಜು ಗುಡಪ್ಪನ ಪೊಣ್ಣು ಪೊಂಜೋಲು ಕುಸಲ್ಲ ಎಂಚ ಮಲ್ಪರೆ ಸಾಧ್ಯ ಉಂಡು ಬಂದು ಈ ವೇದಿಕೆ ತೊಯ್ಪದು ಕೊರಿನ ಕಲೆ ಮಲ್ಲ ಒಂಜಿ ತಾಟಿ ಕೊರಕ
ಬಂದನ ಒಂದು ಇನಿತ ಕುಸಲ್ದ ಸಂಚಿ ಬಲೆ ತೆಲಿಪಾಲೆದ ರಡ್ಡನೆ ಎಸಲ್ದ ಈ ಸಂಚಿಡ್ ನಿಕಲ ದುಂಬದಿ ಕಡೆ ನಮ್ಮ ಉಡುಪಿ ದೊಡ್ಡಣ್ಣ ಗುಡ್ಡದ ರಂಜನಾ ಮಹಿಳಾ ಕಲಾವಿದರು ಚಾತುರ್ಪು ನಿಮರಪಾಯರು ಅಕಲೆ ಕುಡ್ರ ಸ್ವಲ್ಪ ಸಂದಾದ ಇನಿತ ಹೆಗ್ಗಡ್ದಾಗ ತೊಂದಲ್ಲ ಮಾತ ಪ್ರಾಯೋಜಕರಿಗೆ ಒತ್ತು ಪ್ರಾಯೋಜಕರಿಗೆ ಸಹಕಾರ ಕೊಲ್ದಿನ ಮಾತಿರಗಳ ಸ್ವಲ್ಪ ಸಂದಾದ ಇನಿತ ಹೆಗ್ಗಡ್ದಾಗ ತೊಂದಲ್ಲ Bale tali pale, papa papa